ಸ್ಟಾರ್ಟಿಂಗ್ ಪಂಡೆಜಿ ಆ್ಯಂಡ್ ಈ ವ್ಲಾಗ್ ನಿಕ್ಲೇನು ಒಡೆಗ್ಲೆ ತಂಗೊಂದೊಂದುಲೆ ಬಂದು ಸೊ ನಿನ್ನಿತ ಈ ವ್ಲಾಗ್ ಆ್ಯಂಡ್ ನಮ್ಮ ಕುಡ್ಲದ ಕುಡೊಂಜಿ ಫೇಮಸ್ ಬೀಚ್ ಅವೇ ತಣ್ಣೀರ್ಬಾವಿ ಬೀಚ್ ಸೊ ತಣ್ಣೀರ್ಬಾವಿ ಬೀಚ್ಗೆ ನಿಕ್ಲೇನು ಈ ಒಂದು ವ್ಲಾಗ್ ಇಡ್ಲೆ ತಂಗೊಂದೊಂದುಲೆ ಸೊ ಆಂಡ್ ಆಲ್ಮೋಸ್ಟ್ ಇತ್ತೆ ನಮ್ಮ ತಣ್ಣೀರ್ಬಾವಿ ಬೀಚ್ ಕೈತಲ್ಗೆ ಬತ್ತ ಸೊ ನನ್ನ ಮುಲ್ತೂರ್ದು ನಮ್ಮ ತಣ್ಣೀರ್ಬಾವಿ ಬೀಚ್ದ ಸರೌಂಡಿಂಗ್ ಸ್ಟಾರ್ಟ್ ತೂವೋಲಿ ಸೊ ವೆಲ್ಕಮ್ ಟು ತಣ್ಣೀರ್ಬಾವಿ ಬೀಚ್. ಲಾಸ್ಟ್ ಟೈಮ್ ಪನಂಬೂರು ಬೀಚ್ಗೆ ದುಂಬದ ಟೈಮ್ ಸಸಿಹಿತ್ಲು ಬೀಚ್ಗೆ ಒಂದು ಮೂಜನೆತ ಬೀಚ್ ನಮ್ಮ ಕುಡ್ಲಾಡ್ ಉಪ್ಪುನ ಆ್ಯಂಡ್ ಪನಂಬೂರು ಬೀಚ್ದ ಅತಿ ಫೇಮಸ್ ಬೀಚ್ ಅವೇ ನಮ್ಮ ಈ ತಣ್ಣೀರ್ಬಾವಿದ ಬೀಚ್. ಸೊ ಮುಲ್ಪಲ ಬೋರ್ಡ್ ಬಾರ್ದೇರು ಸರ್ಫಿಂಗ್ದ ಕ್ಲಾಸ್ ಮಾತ ಈಜ್ದಕ್ಲೆ ಕಂಡಕ್ಟ್ ಮಲ್ಪೇರು ಬಂದು ತೋಲಿನಿ ಇಕ್ಲೆಗೆ ಎರಗಾಂಡ್ಲ ಇಂಟ್ರೆಸ್ಟ್ ಮಾತಿತ್ತನ ಸರ್ಫಿಂಗ್ ಮಲ್ಪುನ ನೆಕ್ಸ್ಟ್ ಟೈಮ್ ಇಂಡಿಯನ್ ಸರ್ಫಿಂಗ್ ಕಾಂಪಿಟೇಷನ್ ಪಾರ್ಟಿಸಿಪೇಟ್ ಮಾಡ್ಕೊಂಡು ಇಂಟ್ರೆಸ್ಟ್ ಇತ್ತನ ಟ್ರೈನಿಂಗ್ ದೇತ ಒಂದು ಪಾರ್ಟಿಸಿಪೇಟ್ ಮಾಡ್ಕೊಳ್ಳಿ. ಸೊ ಅಂಚನೆ ಮಸ್ತ್ ಸ್ಟಾಲ್ ಉಂಟು ಒಂದಿತ್ತೆ ಕಾಂಡೆ 11 ಗಂಟೆ ಏನಾಗ್ತಿ. ಸೊ ಕೆಲವು ಸ್ಟಾಲ್ ನಲ್ಲ ಓಪನ್ ಆಗ್ತದೆ ಒಂದು ಮಧ್ಯಾಹ್ನದ ಪೊರ್ತ ಒಂದು ಬರ್ತನದೆ ಅಂಚೆ 10 ಜನ ಕುಲ್ಲೆಚ್ಚಿ ಬಟ್ ತೂಕ ನೀರ್ದ ಬೇವು ಈ ಸಲ ಎದ್ದು ಫಾಸ್ಟ್ ಇಟ್ಟು ಬರೋದುಂಟು ಅಂತ. ನೀರ್ದಲೆ ಬಾರಿ ಜೋರುಡೆ ಬರೋದುಂಟು ಮಾರೆ ಎಂಕೊಂದು ಪನಂಬೂರು ಬೀಚ್ ಇರ್ದಲ ಬಾರಿ ಜೋರ್ದಲ ಕತೋಜನು ಮರಣಿ ಪನಂಬೂರು ಬೀಚ್ ದಾಲೆ ಇರ್ದಲ ಬಾರಿ ಮಲ್ಲಾಡ್ಬೇಕು ಬಾರಿ ಫಾಸ್ಟ್ ಜೋರುಡು ಮುಲ್ಪ ಸರ್ಫಿಂಗ್ ಮಲ್ತಿತ್ತನ ಬಾರಿ ಸ್ಟೈಲ್ ಇತ್ತದು ಅಂದು ತೋಲಿನಿ ಬಾರಿ ಮಲ್ಲ ಅಲ್ಲೇ ಬರೋದುಂಟು ಉಲ್ಲೇರು ಸಾಧಾರಣ ಜನಕ್ಕೂ ಉಲ್ಲೇರಿತ್ತೆ ತೋಲಿ ಕಾಂಡ ಇತ್ತ ಎತ್ತು ಒಂಜಿ 11 ಗಂಟೆ ಆಯ್ನತ್ತೆ ಆಮೇಲೆ ಅಂತ ಕ್ರಿಕೆಟ್ಲಾಗ ಒಬ್ಬಂದುಲ್ಲೆ ಹಾಂ ಫೋಟೋ नहीं मेरा पास है फोटो हाँ उसमें मैंने मेरा फोटो डाला हूँ बनाएगा ना हाँ बनाएगा कितना पैसा है 60 हाँ निकुले ಏರಾಂಡ್ ಇಟೆ ಬರ್ತಾನೆ ಮುಲ್ಪ ಫೋಟೋ ತೆಗೆದುಕೊಡ್ತೀನಿ ನಕಲುಲ್ಲೆ paterpaye ಸೊ ನಿಕುಲೆ ಗೆರೆಗಾಂಡ್ ಇಂಟ್ರೆಸ್ಟ್ ಇತ್ತು ಮುಲ್ಪ ಫೋಟೋ ತೆಕ್ಕೊಳ್ಳಿ. तुम्हारा नाम क्या है? लाल बाबू. हाँ लाल बाबू मेरे मुल्पा फोटो मात्र देखते तಣ್ಣೀರ್ಬಾವಿ बीच इन चार ರೀತಿಯ ಆಲ್ಬಮ್ ಲಾಕ ಮಂತ್ ಫೋಟೋದ ಕಾಪಿನೇ ಈ ರೀತಿ ತೆಗೆದು ಕೊಡ್ತಾರೆ ತೋಲಿ ಇಂಚ ಫೋಟೋದ ಕಾಪಿ ತೆಗೆದು ಕೊಡ್ತಾರೆ paterpaye ಮಾತ್ರ ಮುಲ್ಪ ನಿಕುಲು ಬೋಡಿತನಕ್ಕೆ ಮಲ್ಪವಲಿ. ಓಕೆ ಥ್ಯಾಂಕ್ಸ್ ಭಯ. ಮುಲ್ಪ ನಮ್ಮ ಹಾಸನರ್ದು ಬೈದಿನ ರಡ್ ಜವನೇರುಲ್ಲೇರು ಸೊ ಅಕಲ್ಡ ಒಂಜಿ ಬೀಚ್ಗೆ ತಣ್ಣೀರ್ಬಾವಿ ಬೀಚ್ಗೆ ಫಸ್ಟ್ ಟೈಮ್ ಬೈದಿನ ಅಕಲ್ನ ಎಕ್ಸ್ಪೀರಿಯನ್ಸ್ ಎಂಚೋಣ ಅಂತೇನಗ ಬನ್ನಿ ನಿಮ್ಮದು ಹೆಸರು ಎಂತ? ಅರವಿಂದ್. ಅರವಿಂದ್ ಮತ್ತು ಸುದೀಪ್ ನೀವು ಹಾಸನದಿಂದ ಬಂದಿದ್ದೀರಲ್ಲ? ಇದು ಫಸ್ಟ್ ಟೈಮ್ ಬರ್ತಿರೋದ ಮಂಗಳೂರಿಗೆ ನಾವು ಬಂದಿದ್ದೀರಾ? ಇದು ತಣ್ಣೀರ್ಬಾವಿ ಬೀಚ್ಗೆ ನಾನು ಆಕ್ಚುಲಿ ಒಂದು 2-3 ಟೈಮ್ಸ್ ಬಂದಿದ್ದೀನಿ. ಫಸ್ಟ್ ಟೈಮ್ ನೀವು 2-3 ಸಲ ಬಂದಿದ್ದೀರಾ? ಇದು ಫಸ್ಟ್ ಟೈಮ್ ಬರೋದು. ಹೇಗೆ ಅನಿಸ್ತಿದೆ ಮಂಗಳೂರು ವಾತಾವರಣ? ಚೆನ್ನಾಗಿದೆ. ಬೆಳಗ್ಗೆ ಬರ್ಬೇಕಾದ್ರೆ ಮಳೆ ಇತ್ತು, ಬೆಳಗ್ಗೆ ಮಳೆ ಇತ್ತು, ಇಲ್ಲಿ ಮಳೆ ಇತ್ತು ಮಂಗಳೂರಲ್ಲಿ. ಇವಾಗ ಚೆನ್ನಾಗಿದೆ ವೆದರ್. ಹಾಸನ ಮಳೆ ಇರಬೇಕು ಮೋಸ್ಟ್ಲಿ, ಇವಾಗ ಹಾಸನದಲ್ಲಿ ಅಲ್ಲ ಮಂಗಳೂರಲ್ಲಿ. ಮಂಗಳೂರಿನಲ್ಲಿ ಹೌದೌದು ನೋಡಿ ಮೋಡ ಆಗಿದೆ ಅಲ್ಲ ಆಲ್ರೆಡಿ. ಇದೀಗ ನಿಮ್ದು ಎಷ್ಟು ದಿವಸ ಅದು ಮಂಗಳೂರು ಟ್ರಿಪ್? ಇದು 2 ಡೇಸ್. ಇವತ್ತು ಸ್ಟೇ ಆಗ್ತೀವಿ, ನಾಳೆ ಇಲ್ಲಿ ತಿರುಗಾಡಿ ಹೋಗ್ತೀರಾ? ಯಾವುದೆಲ್ಲ ನಿಮ್ದು ಈ ಒಂದು ಮ್ಯಾಂಗ್ಳೂರ್ ವಿಸಿಟ್ ಲಿಸ್ಟ್ ಅಲ್ಲಿ ಇದೆ? ಯಾವುದೆಲ್ಲ ಪ್ಲೇಸ್? ಟೆಂಪಲ್, ಬೀಚ್ ಮತ್ತೆ ಪಿಲಿಕುಳ ಅಂತ ಹೇಳಿ. ಪಿಲಿಕುಳ ಹೌದು. ಮಾಲ್ 3 ಮಾಲ್ ಉಂಟು, ಸಿಟಿ ಸೆಂಟರ್, ಬಿಗ್ ಬಜಾರ್, ಫಾರಂ ಮಾಲ್. ಅದು ದೊಡ್ಡ ಮಾಲ್ 3 ಮ್ಯಾಂಗ್ಳೂರಲ್ಲಿ ಇರೋದು. ಇದು 2 ದಿವಸ ಟ್ರಿಪ್ ಅಲ್ಲ? ಮತ್ತೆ ತುಳು ಬರುತ್ತಾ ಏನಾದರೂ? ಇಲ್ಲ ತುಳುವಲ್ಲಿ ಅರ್ಥ ಆಗುತ್ತೆ. ಹಾಗಾದರೆ ನಾನು ಒಂದು ಲೈನ್ ಹೇಳ್ತೇನೆ, ತುಳುವಲ್ಲಿ ಹೇಳಿದ್ದಾರೆ. ಕುಡ್ಲದ ಮಾತಾ ಜನಕ್ಲೆಗ್ಲ ಎಂಕಲ್ನ ಸೊಲುಮೆಲು. ಸೊಲುಮೆಲು ಸೊಲುಮೆಲು. ಇಬ್ರು ಒಟ್ಟಿಗೆ ಏನಿಯಾ? ಮಾತಾ ಜನಕ್ಲೆಗ್ಲ ಎಂಕ್ಲೆನ ಸೊಲುಮೆಲು. ಗುಡ್ಲದ ಮಾತಾ ಜನಕ್ಲೆಗ
ಎಂಕ್ಲೇನ ಸೊಲಮೇಲು ಸೊ ಸ್ವೀಟ್ ಥ್ಯಾಂಕ್ ಯು ಸೋ ಮಚ್ ಆ ರಡ್ ಒಂಜಿ ಲೈನ್ ಹೇಳಿದಕ್ಕೆ ಸೊ ತೂಯರತ್ತ ಒಂಜಿ ಟ್ರೈ ಮಲ್ಪಾಯ ಮೊಕಲ್ಡ ಒಂಜಿ ಪಂಡ್ರೆ ಒಂತೆ ಕಷ್ಟ ಆಪುಂಡು ದಾಯ್ ಪಂಡ ಅಕನ ಹಾಸನ ಸರೌಂಡಿಂಗ್ಸ್ ನಮ್ಮ ತುಳುದ್ ಕಮ್ಮಿ ಆತೆ ಮೂಜು ವರ್ಷ ತುಂಬ ಇಂಚನೆ ಟ್ರಿಪ್ಗೆ ಬರ್ತಿರ್ತಿರ್ಗೆ ಸೊ ನೀನು ಇಂಚ ತಿಕ್ಕೇರು ಮುಲ್ಪೆಂಕ್ ಇತ್ತ ತಿಕ್ಕೇರು ಸೊ ಅಕಲ್ಡ ಒಂಜಿ ಎಕ್ಸ್ಪೀರಿಯನ್ಸ್ ಕೇಂದ್ರ ಒಂಜಿ ಲೈನ್ ತುಳುದ್ ಪಾತೆರ್ಪಾಯ್ ಸೊ ತುಂಬ ಥ್ಯಾಂಕ್ಸ್ ನಿಮ್ಗಳ ಈ ಒಂದು ಸಮಯಕ್ಕೆ ಎಂಜಾಯ್ ಮಾಡಿ ಮಂಗಳೂರಿಗೆ ಮತ್ತೆ ಬರ್ತೀರಿ ಹಾಸನದ ಎಲ್ಲ ಜನರನ್ನು ಕರ್ಕೊಂಡು ಬನ್ನಿ ಓಕೆ ತುಂಬ ಥ್ಯಾಂಕ್ಸ್